ಹಾಯ್ ನಮಸ್ಕಾರ. ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್, ಹೊಸ ವರ್ಷದ ಶುಭಾಶಯ. ಆ, ನಮ್ಮ ಹೊಸ ವರ್ಷ ಓಪಂಡ ಯುಗಾದಿ ಬಟ್ ಇಡೀ ವರ್ಲ್ಡ್ ಹೊಸ ವರ್ಷ ಬಟ್ ಇಡೀ ವರ್ಲ್ಡ್ ದಕ್ಕುಲು ಏನ ಸೆಲೆಬ್ರೇಟ್ ಮಲ್ಪೇರು ಪಂಡ ಅವುಲೇನ ಸೆಲೆಬ್ರೇಟ್ ಮಲ್ಪೇರು ಅವೆಲ್ಲ ನಮ್ಮ ಸೆಲೆಬ್ರೇಟ್ ಮಲ್ಪಡಾಕ ಸೆಲೆಬ್ರೇಟ್ ಅಂದಾತು. ಸೊ 2020 ಬಗ್ಗೆ ಪನಡ ಎನ್ನ ಯೂಟ್ಯೂಬ್ ಬಗ್ಗೆ ಒಂಚೂರು ರಡ್ಡು ಬತ್ತಾರೆ ಅನ್ಪೆ ಬಕ್ಕ ಹೊಸ ವರ್ಷ ಎಂಕೊಂಜಿ ಸರ್ಪ್ರೈಸ್ ಗಿಫ್ಟ್ ಬೈತನ್ ಇದೆಲ್ಲ ಅನ್ಬಾಕ್ಸಿಂಗ್ ಮಲ್ಪೆ. ಎನ್ನ ಯೂಟ್ಯೂಬ್ ಬಗ್ಗೆ ಪನಡ ಎಂಕೊಂದು ಮಸ್ತ್ ಲಕ್ಕಿ ಇಯರ್ ಲತ್ ಮಸ್ತ್ ಅನ್ಲಕ್ಕಿ ಇಯರ್ ಲತ್ ಆಂಡ ನಾನು ಮಸ್ತ್ ಕಲ್ತೆ ಪಂಡ ಅಗ್ರಿಕಲ್ಚರ್ ಬೇಸ್ಡ್ ಮಸ್ತ್ ಕಲ್ತೆ. ಒಂದೇ ಮೇನ್ ಫನೋಡ್ ಆಪನ್ ದಾಪಂಡ ಏನನೆ ಕಲ್ಪಲಿ ಏನನೆ ಮಲ್ಪಲಿ ನಿಕುಲು ಅಗ್ರಿಕಲ್ಚರ್ ಬೇಸ್ಡ್ ಪೋಯಡ ಐಟು ಇಪ್ಪುನ ಥ್ರಿಲ್ ವಾ ಐಫೈ ಬೇಲೆ ಇತ್ತಾಡಲ ತಿಕ್ಕುಜಿ ಪಂಡ ಎನ್ನ ಒಪಿನಿಯನ್ ನಿಕಲ್ನ ಬೇಲೆ ಇಷ್ಟ ಆದುಪ್ಪು ಅಂಡ್ ಅಗ್ರಿಕಲ್ಚರ್ ದಾತ್ ಹ್ಯಾಪಿ ವೇಟ್ಲ ತಿಕ್ಕುಜಿ. ಜಸ್ಟ್ 2 ಮಂತ್ ಇಲ್ಲ ರಜೆ ಇತ್ತೀನಿ ರಜೆ 2 ಮಂತ್ ಇತ್ತಿನ ಹ್ಯಾಪಿನೆಸ್ ಬಾಬೆಡ್ಲೆಜಿ. ಸೊ ಎನ್ನ ಯೂಟ್ಯೂಬ್ ಬಗ್ಗೆ ಪನಡಂಡ ನಿಕುಲು ಮಸ್ತ್ ಜನ ಸಪೋರ್ಟ್ ಮಲ್ದಾರು, ಮಸ್ತ್ ಜನ ಎನ್ನ ವಿಡಿಯೋ ದಿತ್ತಾರೆ, ನಿಕಲೆ ಮಲ್ಲ ಥ್ಯಾಂಕ್ಸ್. ಎನ್ನ ಒಂಜಿ ವಿಡಿಯೋಲ ಈ ಮಂತ್ ಪಡ ಈ 2020 ಒಂಜಿ ವಿಡಿಯೋಲ ಹಿಟ್ ದಾತಿಜಿ ಪಡ ಲಾಸ್ಟ್ ಟೈಮ್ ತಂಬಿಲ ಫಿಲ್ಮ್ ಹಿಟ್ ಆದಿತ್ತು ವೈಟ್ ಇವರು ಸೆಕೆಂಡ್ ಎಸ್ ಹಿಟ್ ದ ಬಗ್ಗೆ ಬಂದಿತ್ತೆ 2020 ಎನ್ನ ಹೂ ವಿಡಿಯೋಲು ಹಿಟ್ ಬಂದಾತಿಜಿ. ಹಿಟ್ ಬಂಡ ಒಂಜಿ 10,000 ಜಾಸ್ತಿ ವ್ಯೂ ಆವಡು 10,000 ಜಾಸ್ತಿ ವ್ಯೂ ಹೂ ವಿಡಿಯೋಲು ಆತಿಜಿ. ಎಕ್ಸಾಂಪಲ್ ಇತ್ತೆ 2019 ಅಂಜೆಗೇನಿಚ್ಚಿ ಸಾಂಗ್ ಒಂಜಿ ಲೆವೆಲ್ ಹಿಟ್ ಆದಿತ್ತು 10,000 ವ್ಯೂ ಆತಿಜಿ. ಆಂಡ ಮಸ್ತ್ ಜನಕ್ಕೆ ರೀಚ್ ಆದಿತ್ತು ಅಡ ಹೆಚ್ಚಿನ ಸ್ಟೇಟಸ್ ಮಾಡಿರ್ತಾರೆ ಐದು ತುಂಬು ಅಂತ ಕೆನ್ನೆ ಬರ್ಸಿ ಬಾಹುಲಿ ತಂಬಿಲ ಅವು ಒಂದು ಮತ್ತೆ ಹಿಟ್ಟೆ ಅದಕ್ಕೆ ಮಲ್ದಿನ ಅದಕ್ಕೆ ಎಂಗಲೆಗೆ ಅವು ಹಿಟ್ಟು ಬಂದ 10,000 ಜಾಸ್ತಿ ಬಂದ ಹಿಟ್ಟಿ ಕಲ್ವೇರ್ ಅವಾರ್ಡ್ ಮಾತ ಒಂಜಿ ಲೆವೆಲ್ ಇತ್ತು ಇತ್ತೆ ನೀನು ಮಲ್ದೆ ಬಂದು ಇತ್ತೆ ಹಿಟ್ಟ ಹೊಂದಿದ್ದೆ ನಾನು ಖುಷಿದ ವಿಷಯ ಏನು ಬಂದ ಇತ್ತೆ ಸಬ್ಸ್ಕ್ರೈಬ್ ಜಾಸ್ತಿ ಆಗುಂದು ಎನ್ನ ಸಬ್ಸ್ಕ್ರೈಬ್ ಜಾಸ್ತಿ ಆಗ್ತದೆ ಮಕ್ಕ 2020 ಟೋಟಲ್ ವ್ಯೂ ಇತ್ತು ಮತ್ತೆ ಹಂಪೆ ಒಂದೇ ತುಂಬು ಎಂಕೊಂಜಿ ಸ್ಪೆಷಲ್ ಗಿಫ್ಟ್ ಬೈ ಕೊರಿಯರ್ ಹೊಸ ವರ್ಷದ ಎದುರು ಓಪನ್ ಮಲ್ಪೆ ಏನೋ ಗೊತ್ತಿಲ್ಲ ಐ ಥಿಂಕ್ ಡ್ರೆಸ್ ಐಟಮ್ ಅಂತ ಉಂಟು ಕಡ ಕೊಡ್ತೀನಿ ಯಾರು ಫಸ್ಟಿಗೆ ಬರ್ತೀರ ಉದಾರ ಕಂಡ್ರೆ ಬೆಲ್ಲಿದ್ದು ಸೊ ಅದೇ ಮಲ್ಲ ಥ್ಯಾಂಕ್ಸ್. ಓ ವೈಟ್ ಕಲರ್ ಟಿ ಶರ್ಟ್ ಸೂಪರ್ ಉಂಟು. I am YouTuber. Thank you so much. ಇಲ್ಲ ನನ್ನಲ್ಲಿ ಒಂದು ಏನೋ ಹಾಕ್ಬೋದು ಅಲ್ಲ ಕಾರ್ಡು ಏನಾರ ಬರೀತೀರಿ ನಾನು ಪಕ್ಕ ಹೋದ್ವೆ. ಸೊ ಒಂದು ಕಡವರ್ತಿನ ಮಲ್ಲ ಥ್ಯಾಂಕ್ಸ್ ಎರಡು ಸಬ್ಸ್ಕ್ರೈಬರ್ ಇದ್ದೇನೆ ಸಪೋರ್ಟ್ ಮಾಡಿರ್ನ ಒಂದೇ ಡ್ರೆಸ್ ನಿಂತೆ ಮಾಡ್ರೆ ಕಮೆಂಟ್ ಮಾಡ್ಬೇಕು ಎಂಜಾಯ್ ಹೋಗಿ ನಾನು ಜಾಸ್ತಿ ವಿಡಿಯೋ ಒಂದೇ ಡ್ರೆಸ್ ಮಾಡ್ಬೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಅಂಜನೆ ನಮ್ಮ ಮುಂಬೈದ ಸೂರಜ್ ಅವರೊಂದು ಹೆಂಗೆ ಲಾಗ್ ಮಲ್ಪರ ಸ್ಟಿಕ್ ಪರ್ಚೇಸ್ ಮಾಡಿದೆ. ಸೊ ಅವೇನು ಆರು ಊರು ಬಂದಾಗನೇ ಆರು ಉಪ್ಪನಾಗನೇ ಅನ್ಬಾಕ್ಸಿಂಗ್ ಮಲ್ಪೆ ಅರ್ನೊಟ್ಟಿಗೆ ಒಂಜಿ ನಮ್ಮ ಊರ್ದೊಂದು ಸ್ಪೆಷಲ್ ಪ್ಲೇಸ್ ಉಂಟು ಅಡೆಪಪ್ಪ ಅದಾಗ. ಓಕೆ ನೀವು ಡ್ರೆಸ್ ಬರ್ಲಾಯ್ಕೊಂಡು ಕ್ವಾಲಿಟಿ ಲೇಟ್ ಆಯಿತು ಏನೆತ್ತ ಚಾನಲ್ದ ರಿವ್ಯೂ ಉಂಟು ತೂಕ ಏರ್ ಮತ್ತು ತೂದು ಸಪೋರ್ಟ್ ಮಾಡಿದ ಮಸ್ತ್ ಥ್ಯಾಂಕ್ಸ್. ಅಂಜೇನೆ 2021 ಅಂಡಲ 5,000 ಸಬ್ಸ್ಕ್ರೈಬ್ ಆಗ್ನ ತೂಕ ಕಾಸಂತ ಇದ ಮುಟ್ಟ ಬೈಜಿ ಈ ವರ್ಷ ಅಂಡಲ ಬರ್ಪಡ ತೂಕ. ಸೊ ನಿಗಲ ಸಪೋರ್ಟ್ ಇಂಜೇನೆ ಪಾಡಿ ಸಬ್ಸ್ಕ್ರೈಬ್ ಮಲ್ಪ ಬೇರೆ ವಿಡಿಯೋ ತೋದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಾಡ್ಲಿ ಲೈಕ್ ಪಕ್ಕ ಡಿಸ್ಲೈಕ್ ಬಗ್ಗೆ ಅದಲ್ಲ ಅನ್ಕೋತೀನಿ ಬರಿಗಲೇ ಗೊತ್ತಿನ ಖಾಲಿ ಸಬ್ಸ್ಕ್ರೈಬ್ ಪಕ್ಕ ವ್ಯೂ ಮಾತ್ರ ಇಲ್ಲಿ ಏನೋ ವಿಡಿಯೋ ತೂಪಾರ ಹಿಂಗೆ ಅವು ಮಾತ್ರ ಕನ್ಸಿಡರ್ ಆಗಿ ಅಂಜೆ ವಿಡಿಯೋ ತೂನಾಗ ಆ್ಯಡ್ ಬರ್ತಂಡ ಸ್ಕಿಪ್ ಕೊರಚ್ಚಿ ಲಾಸ್ಟ್ ಮುಟ್ಟ ಆ್ಯಡ್ ತೂಲಿ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಅನಾಲಿಸಿಸ್ ಬಂತೆ ಪಂಡ ವಿತ್ ಚಾರ್ಟ್ ಬಂತೆ ಒಂದೇ ಮೇನ್ ರೀಸನ್ ಏರ್ ಪಂಡ ನಿಕುಲಿ ನಿಕಲ ಸಪೋರ್ಟ್ ಇಂಜನ್ ಏರ್ಪಾಡು ಥ್ಯಾಂಕ್ ಯು. ಒಂದು ನಿಕುಲು ಏನ ಫೋಟೋ ತಗೊಂದುಲ್ಲಾರು ಒಂದು ನಮ್ಮ 2020 ಹಿಟ್ಟಾತಿನ ವೀಡಿಯೋಲು ಫಸ್ಟ್ ತಂಬಿಲ ಉಂಡು ನೆಕ್ಸ್ಟ್ ಪಿಲ್ಚಂಡಿ ಕೋಲ ಉಂಡು ನೆಕ್ಸ್ಟ್ ಅಂಗಾರ ನಜ ಒಂಜಿ ಒಂದು 2020 ಹೈಯೆಸ್ಟ್ ವ್ಯೂ ಆತಿನ ಚಿತ್ನ ವೀಡಿಯೋ ಗೈಸ್ ಒಂದು ವೆರಿ ಇಂಪಾರ್ಟೆಂಟ್ ಪಂಡ ಒಂದು ಸಬ್ಸ್ಕ್ರೈಬ್ ಒಂದು ಸಬ್ಸ್ಕ್ರೈಬ್ ಎನ್ನ ವರ್ಷಡು ಫಸ್ಟ್ ಟೈಮ್ ಪಂಡ ನಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೊಂಜಿ 3 ವರ್ಷ ಬರ್ತದೆ 4 ವರ್ಷ ಅಂಡ್ 1,644 ಸಬ್ಸ್ಕ್ರೈಬ್ ಪಂಡ ಕೋಡೆಗ್ 1,644
ಒಂದು ನಮ್ಮ ಚಾನಲ್ದ ವ್ಯೂ ಪಂಡ ಟೋಟಲ್ ವ್ಯೂ 1,93,700 ಒಂದು ಬಾರಿ ಖುಷಿತ ವಿಷಯನೇ ದೇ ಪಂಡ ಲಾಸ್ಟ್ ಇಯರ್ 2 ವರ್ಷದ ವ್ಯೂ 3 ಲಕ್ಷ ಆದಿತ್ತಂದು ಒಂದು ಏನ ವ್ಯೂ ಆವಡ್ ಏನ ಸಬ್ಸ್ಕ್ರೈಬ್ ಆವಡ್ ಒಂದೇ ಪತ ಮೈನ್ ರೀಸನ್ ನಿಕುಲೆ ಸೊ ನಿಕಲೆ ಮಲ್ಲ ಥ್ಯಾಂಕ್ಸ್ ಅಂಚನೆ ಒಂದು ಯಾನ್ ಏನ ವಿಡಿಯೋ ಮಲ್ಪೆ ಒಂದು ಯಾನ್ ಒರಿಯೆ ಮಲ್ಪನತ್ತು ಪಂಡ ಊಲ ಒಂದು ನಮ್ಮ ಮಲ್ಲ ಟೀಮೇ ಉಂಡು ಸೊ ಎನ್ನ ಟೀಮ್ ದಕಲೆಗ್ ಫಸ್ಟ್ ಗೆ ಮಲ್ಲ ಥ್ಯಾಂಕ್ಸ್ ಪನೋಡು ದಾಯೆಪಂಡ ಅಕುಲು ಎಜ್ಜೆಂಡ ಯೂಟ್ಯೂಬ್ ಎಂಕ್ ಬಂಗಾತು ದಾಯೆಪಂಡ ಅಕುಲು ಎಂಕ್ ಸಪೋರ್ಟ್ ಮಲ್ದಿನಿ ವಿಡಿಯೋ ಮಲ್ಪ ಅವು ಮಲ್ಪು ಪಂಡ ನಲ್ಲ ಮಲ್ಪು ರ್ಯಾಪ್ ಮಲ್ಪವಾಡು ಸಾಂಗ್ ಮಲ್ಪನಗಾಡು ಊಲ ಏನ ಶಾರ್ಟ್ ಫಿಲ್ಮ್ ಮಲ್ಪನಗಾಡು ಯಾನ್ ಕೇಂಡ ಜಸ್ಟ್ ಕಾಲ್ ಮಲ್ತ್ ಕೇಂಡ ಓಕೆ ರೆಡಿ ಮಲ್ಪ ಕಾನ್ಪೇರು ಸೊ ಎನ್ನ ಪಿರವು ಮಲ್ಲ ಟೀಮ್ ಉಂಡು ಒರಿಯನ ಪುದಾರ್ ಪನ್ಪುಜಿ ಒರಿಯನ ಪುದಾರ್ ಪಂಡ ಒರಿಯ ಬೇಜಾರ ಬಕ್ಕ ಒಂಜಿ ಪುದಾರ್ ಮಿಸ್ ಆಪುಂಡು ಸೊ ಎನ್ನ ಟೀಮ್ ದಕಲೆಗ್ ಮಲ್ಲ ಥ್ಯಾಂಕ್ಸ್ ನಿಕಲ್ನ ಸಪೋರ್ಟ್ ಇಂಚೆನೆ 2021 ಒಪ್ಪಾಡು ನಮ ನನಾತ್ ವಿಡಿಯೋಲೆ ಮಲ್ಪುಗ ಒಂಜಿ ನೆಕ್ಸ್ಟ್ ಲೆವೆಲ್ಗ್ ಪೋರ ಆಪುಂಡು ನಾನು ಟ್ರೈ ಮಲ್ಪರೆದಾದೋಡು ಸೋಲು ಗೆಲುವು ಎತ್ತಿನಡಿ ಸೋತ್ತು ಗೆಂದ ನೈಟ್ ಒಂಜಿ ಥ್ರಿಲ್ ಬೇತೆ ಮಲ್ಲೆಜಿ ಇತ್ ಸಮಯಡು ಒಂಜಿ ಲೆವೆಲ್ ವ್ಯೂ ಉಂಡು ಇಂಕ ಅವೇ ಖುಷಿ ಥ್ಯಾಂಕ್ ಯು ಸೋ ಮಚ್